ಶಾಂತಕ್ಕ ದಾದಾಂಡು ದಾದಾಂಡು ಬ್ರದರ್ ಆ್ಯಂಡ್ ಸಿಸ್ಟರ್ ಒಂದು ಶಾಂತಕ್ಕ ನೆಟ್ವರ್ಕ್ ಇಶ್ಯೂ ಉಂಡು ಇಜ್ಜಿಜ್ಜಿ ನೆಟ್ವರ್ಕ್ ಇಶ್ಯೂ ಹತ್ತಿ ಅವು ಎಂಚಿನ ನನಗೆ ಗೊತ್ತುಂಡೆ ಯಾನು ಅಂಚ ಕಾಲ್ ಬರ್ರೆ ಬಲ್ಲಿ ಪಂದು ನೆಟ್ ಆಫ್ ಮಂತೆ ಎಂದು ಸಾರಿ ಟೆಲಿಫೋನ್ ಆಫ್ ಮಂತೆ ಅಪ್ಪಗ ಒಂದು ಆಯ್ನಿ ವೈಫೈ ಪೋಂಡತ್ತೆ ವರಾನೆ ಅಂಚ ಇತ್ತ ಸರಿಯಾನು ನನ್ನ ಪ್ರಾಬ್ಲಮ್ ಇಜ್ಜಿ ಎಲ್ಲ ಸರಿ ಇದೆ ಸಮಸ್ಯೆ ಇಲ್ಲ. ಈಗ ಎಲ್ಲರೂ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ, ಸಮಸ್ಯೆ ಹೋಯ್ತು ನಮ್ಮದು. ಸಮಸ್ಯೆ ಒಂದೊಂದು ಇರ್ತದೆ ಮಾರೆ, ಎಂತ ಮಾಡೋದು ಹೇಳಿ. ಒಮ್ಮೊಮ್ಮೆ ಒಂದೊಂದು ಸಮಸ್ಯೆ ಬಂದೇ ಬರುತ್ತದೆ. ಅದನ್ನೆಲ್ಲ ನಾವು ಖಂಡಿತವಾಗಿ ತಿರಸ್ಕರಿಸುತ್ತ ಫೈನಲ್ ಟು ಅಬ್ಸರ್ವ್ ಟು ಸೆಟ್ ಲೈಕ್ ಕೊಡಿ. ಹೌದು, ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ ಇನ್ನೊಮ್ಮೆ ಲೈಕ್ ಕೊಡಲಿಲ್ಲ, ಲೈಕ್ ಕೊಡಿ. ಲೈವಿಗೆ ಪಿನ್ ಆಗಿ ಸಪೋರ್ಟ್ ಮಾಡಿ, ಜಾಯಿನ್ ಆಗಿ ಸಪೋರ್ಟ್ ಮಾಡಿ. ಹೌದು, ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ನಮ್ಮ ಲೈವ್ದ ಫ್ಲೋನೇ ಕಟ್ ಮಾಡ್ತೇರು. ಪ್ಲಾನ್ ಮಾಡ್ತೇವೆ ಎಲ್ಲರ ಬೊಕ್ಕ ಇತ್ತೆಂಕ ಗೊತ್ತಾಂಡು ಎಲ್ಲರ ಬೊಕ್ಕ ಕಾಲ್ ಬರಂದಲ್ಲ ಅನ್ಪೆ ಅವ ಐಫೋನ್ ಪ್ರಾಬ್ಲಮ್ಗೆ ಅಂಚ ಲೈವ್ ಸ್ಟ್ರೀಮ್ ನಡಪನ ಕಾಲ್ ಬರ್ತಂದ ಆಟೋಮೆಟಿಕ್ ಅದು ಮ್ಯೂಟ್ ಆಪುನ. ಮುರಾಣಿ ಪ್ರಾಬ್ಲಮ್ ಮಾಡಿ ನೈತ ಬಗ್ಗೆ ರಿಸರ್ಚ್ ಮಂತಿಜಿ ಅಂಚ ಅದು ಅವ ಇನಿ ಕೂಡ ಆಯ್ತು. ಬತ್ತೆ ಒಂದು ನಿಮಿಷ ಪೋಚಿ. ಭುವನ್ ಎಡಿಟ್ಸ್ ಬರ್ತೀರಿ? ಈರತ ಭುವನ್ ಕೂಡ ಬರ್ತೀನಿ. ಈರನಾ? ಸಾರಿ ಭುವನ್ ಎಡಿಟ್ಸ್ ವೆಲ್ಕಮ್ ಟು ಲೈವ್ ಎಂಚೋಲರ್. ಥ್ಯಾಂಕ್ ಯು ಸೋ ಮಚ್. ಲೈವ್ ಬರ್ತೀನಿ. ಎನ್ನ ಹೆಡ್ಫೋನ್ ಕರ್ಮ ಕರೆಕ್ಟ್ ಆ ಒಂದು ಇಜ್ಜಿ ಓ ಅಂದೆ. ಓಕೆ ಚೇಂಜ್ ಮಾಡ್ಬಿಡಿ ಹೊಸದಲ್ಲಿ. ಲೈವ್ಗೆ ಜಾಯಿನ್ ಆಗಿ ಸಪೋರ್ಟ್ ಮಾಡಿ. ಹೌದು, ಯಾರಿಲ್ಲ, ಎಲ್ಲ ಓದು. ಅದು ಹಾಗೆ ಡಿಸ್ಟರ್ಬೆನ್ಸ್ ಆದರೆ ಮತ್ತೆ ಯಾರು ಇರುವುದಿಲ್ಲ. ಭುವನ್ ಬ್ರೋ ವೆಲ್ಕಮ್ ಟು ಲೈವ್ ಎಂಚೋಲರ್. ಥ್ಯಾಂಕ್ ಯು ಸೋ ಮಚ್. ಲೈವ್ ಬರ್ತೀನಿ, ಕೊಂಚ ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ. ವಾಸ್ ಫ್ರೈಡೆ ಅದೇ ಸ್ಪೆಷಲ್. ಶಾಂತಕ್ಕ ಸಂಗೀತಕ್ಕ ಲೈವ್ ಪೋಯರು ಎಕಡೆ ಆಟ ಇತ್ತಂಡು ಇತ್ತೆಲ್ಲ ಉಂಡು ಆಟ. ಬನ್ನಿ ಬನ್ನಿ ಜನರೇ, ಆಟನೇ ತೊಯ್ಕೊಂಡುಳ್ಳೇರಿ ಬೊಕ್ಕದಲಚ್ಚಿ ಆಟ ಲೈವ್ ದೀತೆ ನಿಂಚ. ಭುವನ್ ಕೋಟೆ ಬತ್ತಿನ ಭುವನ್ ಈರೇನಾ ಅದು ಬೇತೇನಾ? ಮೂಜನೆ ಲೈವ ಮೂಜನೆ ನಾಲ್ಕು ಸತಿ ಬತ್ತೆ. ಒಂಜಿ ಕುಡರ ಬತ್ತು ಕಟ್ಟುವಂತೆ ಅವು ಬತ್ತಿನ ಇಂಚಿ ಅವಲ್ಲ ಸೇಮ್ ಅಂಚೆನೆ ಆದಿತ್ತೀನಿ ಸೌಂಡ್ ಅಂದ್ಯ ವೇಸ್ಟ್ ಅಣ್ಣ, ಟೈಮ್ ವೇಸ್ಟ್ ಅಣ್ಣ. ಅವು ಲೈವ್ ಕಟ್ಟಾರ ಬಲ್ಲಿ ಕಟ್ಟ ಬೊಕ್ಕ ಜನ ಬತ್ತಿನ ಪೋಪ್ ಇರತ್ತೆ ಬೊಕ್ಕ ಬರ್ಪುಜಿ ಜನ ಬೇತೆ ತೂಕ ಒಂತೆ ಕೊಡ್ತದೆ. ನಮ್ಮ ಟೈಮ್ ಉಂಡಿತ್ತೆ ಅಮ್ಮ ಏನಾದ್ರೆ 10 ಗಂಟೆ ಬತ್ತಿಜಿಂದ ತೂಕ ಎಂದೊಂದು ವಿಡಿಯೋ ರೆಡಿ ಅಣ್ಣ ಅಪ್ಲೋಡ್ ಮಾಡ್ತಾ ಉಂಟು. ಅವು ಒಂದುಂಟು ರಾತ್ರಿ ಮೆಲ್ಲ ಅಪ್ಲೋಡ್ ಹಾಕಿ ನಾವು. ಡಿಮ್ ಉಂಡು ಕ್ಯಾಮರಾ, ಡಿಮ್ ಉಂಡಾ? ಬೇತಾ ಕ್ಲಿಯರ್ ಇಜ್ಜಾ?
ಕ್ಯಾಮರಾ ಸಾರಿ ಉಂಡಿ ಕ್ಯಾಮರಾದ ಪ್ರಾಬ್ಲಮ್ ಆಗ್ತಿச்சு ಟೂ ಪ್ಯಾನ್ ನೆಟ್ವರ್ಕ್ ಪ್ರಾಬ್ಲಮ್ ರಾಮ್ ಬ್ರೋ ಬರ್ತೀರಾ ಹಾಯ್ ರಾಮ್ ಬ್ರೋ ವೆಲ್ಕಮ್ ಟು ಲೈವ್ ಎಂಚ ಉಳ್ಳಾರು ಒಂಚೂರು ನೆಟ್ವರ್ಕ್ ಇಶ್ಯೂ ಉಂಟಾ ಅಂದ್ ಮಾರೆ ಓಕೆ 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 ಐದಾತ ಏನು ಮುಡ್ದಿತ್ತೆ ಅಂಚಾದತ್ತ ಇರಿ ನೀ ಮಸ್ತ್ ಸ್ಮಾರ್ಟ್ ತೋಜುವರೆ ಬಣ್ಣದಲ್ಲಿ ಓ ಅಂದೆ ಓಕೆ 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 ಥ್ಯಾಂಕ್ ಯು ಶಾನ್ ಕೂ ಬಣ್ಣದಲ್ಲಿ ಸಂಪತ್ತನ್ನೇ ಇತ್ತ ಸರಿ ಅಣ್ಣದೆ ಓಹೋ ಎಂಕ್ ಇಂಟ್ರೆಸ್ಟ್ ಪೋಂಡು ಲೈವ್ದ ಅಂದಿ ಪೂರ ಎಂಕಿ ಇರೇಗತ್ತ ಎಂಕ್ಲ ಇಂಟ್ರೆಸ್ಟ್ ಪೋಂಡು ಮಾತ ಪೋಯರು ಮಾರ ಇತ್ತಿನಗಳು ಅಣ್ಣ ಉಂತಲೆ ಪೋಚಿರು ಪೋಪಿನಂಡ ಪಲ್ಲೆ ಅಲ್ಲ ಪೋಪೆ ಸೀದಾ ಆಯ್ತು ಸರಿ ಅಣ್ಣ ಸರಿ ನಾವೇನು ಒಂದು ಸಿಮ್ ಬಂದ್ ಬಂತೈತೆ ವೈಫೈ ಏರೋಪ್ಲೇನ್ ಮೋಡ್ದು ಅಂಚದವು ನೆಟ್ವರ್ಕ್ ಕಮ್ಮಿ ಬರ್ಪುಣ ಅಂತ ಇತ್ತದೆತ್ತೆ ಸೈಡ್ ಹಂಚಿ ಶಾಂತಕ್ಕ ಬರುವಿರಾ ತೂಕ ತೂಕ ಎರಡ ಬರ್ಪೀರಿ ಪಾತಿರಿ ಅಂಚದಲ್ಲ ಜಿತ್ತ ಒಂತೆ ಹೊರ್ತಾನ ಬರ್ಪೀರಂತೆ ಒಂಜಿ ಪದ್ಯವನ್ಕಪ್ಪ ಬರ್ಪೇರು ತೂಕ ಮನಸಾಂಡೆ ಎನ್ನ ಮನಸಾಂಡು ಬ್ರೋ ಇರ್ನಾಡೆ ಯಾವ್ದು ಸ್ಪೆಷಲ್ ಕೊಡಗನ ಕೋಳಿ ನುಂಗಿತ್ತ ನೋಡವ್ವ ತಂಗಿ ಕೊಡಗನ ಕೋಳಿ ನುಂಗಿತ್ತ ವೆಜ್ಜಾ ಓಕೆ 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 ಕೊಡಗನ ಕೋಳಿ ನುಂಗಿತ್ತ ನೋಡವ್ವ ತಂಗಿ ಕೊಡಗನ ಕೋಳಿ ನುಂಗಿತ್ತ ಆಡು ಆನೆಯ ನುಂಗಿ ಗೋಡೆ ಸುಣ್ಣವ ನುಂಗಿ ಆಡು ಆನೆಯ ನುಂಗಿ ಗೋಡೆ ಸುಣ್ಣವ ನುಂಗಿ ಆಡಲು ಬಂದ ಪಾತರದವಳ ಮದ್ದಳೆ ನುಂಗಿತ್ತ ತಂಗಿ ಕೊಡಗನ ಕೋಳಿ ನುಂಗಿತ್ತ ಕೊಡಗನ ಕೋಳಿ ನುಂಗಿತ್ತ ನೋಡವ್ವ ತಂಗಿ ಕೊಡಗನ ಕೋಳಿ ನುಂಗಿತ್ತ ಒಳ್ಳು ಒಣಕೆಯ ನುಂಗಿ ಕಲ್ಲು ಗೂಟವ ನುಂಗಿ ಒಳ್ಳು ಒಣಕೆಯ ನುಂಗಿ ಕಲ್ಲು ಗೂಟವ ನುಂಗಿ ಮೆಲ್ಲಲು ಬಂದ ಮುದುಕಿಯನ್ನೇ ನಲ್ಲು ನುಂಗಿತ್ತ ತಂಗಿ ಕೊಡಗನ ಕೋಳಿ ನುಂಗಿತ್ತ ಕೊಡಗನ ಕೋಳಿ ನುಂಗಿತ್ತ ನೋಡವ್ವ ತಂಗಿ ಕೊಡಗನ ಕೋಳಿ ನುಂಗಿತ್ತ ಹಗ್ಗ ಮಗ್ಗವ ನುಂಗಿ ಮಗ್ಗವ ಲಾಲಿ ನುಂಗಿ ಹಗ್ಗ ಮಗ್ಗವ ನುಂಗಿ ಮಗ್ಗವ ಲಾಲಿ ನುಂಗಿ ಮಗ್ಗದಲ್ಲಿರುವ ಅನ್ನ ನನ್ನೆ ನಲ್ಲು ನುಂಗಿತ್ತ ತಂಗಿ ಕೊಡಗನ ಕೋಳಿ ನುಂಗಿತ್ತ ಕೊಡಗನ ಕೋಳಿ ನುಂಗಿತ್ತ ನೋಡವ್ವ ತಂಗಿ ಕೊಡಗನ ಕೋಳಿ ನುಂಗಿತ್ತ ಯಾರು ಬರೆದ ಕವನ ಯಾರು ನಲ್ಲದಾಯಿತೆ ಕ್ಲಿಯರ್ ಇಜ್ಜಾ ಇತ್ತ ಬತ್ತೀನಿ ಕ್ಲಿಯರ್ ತೂಲೆಗೆ ಸರಿ ಆಂಡಿತ್ತೆ ಅಲ್ಲ ಶಾಂತಕ ಬರ್ತೀರಿ ವೆಲ್ಕಮ್ ಬ್ಯಾಕ್
ನಮ್ಮ ಸತತ 4ನೇ ಲೈವಿಗೆ ಶಾಂತಕ್ಕನವರ ಆಗಮನ. ಧನ್ಯವಾದಗಳು ಶಾಂತಕ್ಕನವರೇ. ಎಕ್ಕಡದೆಂತ ಹೊಂದಿದ್ದಾರೆ ಇತ್ತ ಕ್ಲಿಯರ್ ಉಂಡು ಸರಿ ಉಂಡಿ ಅನ್ನ ಕಣ್ಣು ಸರಿ ಜಿಜಿ ಯಾರು ಬತ್ತಾನ ಫಸ್ಟ್ ಜಸ್ಟ್ ಬತ್ತಿನತೆ ಅವು ಎಕಡೆ ಕ್ಲಿಯರ್ ಇಜ್ಜನ್ನ ಸುರುವರ ತೋಜುನರಿ ಓಪನ್ ಆನಾಗ ಬೊಕ್ಕ ಒಂದು ಆಪುನು ಕರೆಕ್ಟ್ ಆಪುನು ಸರಿ ಉಂಡು. ಓಕೆ ಓಕೆ ಓಕೆ. ಓಹೋ ಲಾ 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 ದಾನೆ ಸಂಪು ದರ್ಪು ಅವನಲ್ಲಿ ಯಾ ಸಂಬಧನ ಅಲ್ಲೇ ಇತ್ತ ಇರಗ ಇತ್ತ ಬೋರ್ ಆಗುದಿಲ್ಲ ತಲೆ ಇರುತ್ತೆ ಪೆಟ್ಟು ಮಾಡೋರಿಗೆ ಅಲ್ಲಿ ದರ್ಪು ಇರುತ್ತೆ. 5 ಜನ ಇದ್ದಾರೆ ಮೇಲೆ, 5ರಲ್ಲಿ 2 ಮಂದಿ ಮಾತಾಡ್ತಾ ಇದ್ದಾರೆ. ಹೋದ್ರು 2 ಮಂದಿ ಹೋದ್ರು. ಇನ್ನು ಉಳಿದದ್ದು ಎಷ್ಟು ಮಂದಿ? ಕನ್ನಡಕ ಬೋಡೆ ಶಾಂತಕ್ಕ ಮೇರೆಗೆ ಕನ್ನಡಕ ಬೈದಿನದಿಂದ ನಮ್ಮ ದುರ್ಗಕ್ಕಾಗ ಪಂದಿತ್ತೇರು ಮುರನಿ ಬೈದಿನ ಗೊತ್ತುಜಿ. ಹೋ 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 ಲ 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 ಎಕ್ಕಸಕ ಎಕ್ಕಸಕ ಎಕ್ಕಸಕಲ ಅಕ್ಕ ಪಂಡದು ಲೆಪ್ಪುನ ಕುಲು ಬತ್ತಿರುತ್ತಲ ಎಕ್ಕಸಕ ಎಕ್ಕಸಕ ಎಕ್ಕಸಕಲ ಎದುರು ತಿಕ್ಕಂಡ ದರ್ಪುವೆರೆ ಅಂದು ಪೋಡಿಗೆ ಆಪುಂಡು ಪಾತೆರೆ ಮಣಿಪಂದೆ ಕುಲ್ಲೋಡು ಆಪುಂಡು ಒಣದಲ್ಲೇರು ಕನ್ನಡಕ ಈರೆ ಪಾಡಲೆ ಸಂಪು ಒಣದಲ್ಲೇರು ಕನ್ನಡಕದ ಪ್ರಾಬ್ಲಮ್ ಏರೆಗೆ ಆಪುಂಡು ಅಕ್ಲಿಗೆ ಪಾಡೋಡು ಇಜ್ಜಂದ ಅಕ್ಲಿಗೆ ಪಾಡ್ರೆ ಇಜ್ಜಿ ಸಂಪು ಈರು ಪಶು ಒಣದಲ್ಲೇರು ಅಲ್ಲೇ ಈರೇನು ಪಶು ಒಣದಲ್ಲೇರಿ ಪಶುವಾ ಆತ ಮುಗ್ಧೆಂದ ಮುಗ್ಧ ಮನಸ್ಸಿನ ಆಟ ಆವೊಂದುಂಡ ಅಂದಂದೆ ಆಟ ಆವೊಂದು ಉಂಡ ಮೆರ್ನ ಆಟ ಆವೊಂದು ಇತ್ತೇನೆ ಅಂದು ಇದಿತ್ತೆ ಎನ್ನ ಈ ಪ್ರಾಬ್ಲಮ್ ಪೋಂಡು ಎನ್ನನೆ ಆಟ ಶುರುವಾಣ ತಂಚಾದ ಇತ್ತು ತೋಜ್ಜರು ಪೋಯರ ಗೊತ್ತುಜಿ ಎಂಡ್ ಬಂತೀರ ಲೈವ್ ಎಂಡ್ ಬಂದಿರ ಯಾನು ಮೋರಿ ಯಾವತ್ತಿ ఉప్పునే நம்ம 2 జన ఈరు 6 యాన్ 3 జన ఇట్లా వరిపోయారు. ఓకే మళ్ళీ తూక ಬರ್ಪೇರು ఎక్కడ మళ్తారు ఇన్న ఎండ అయిపోయి అల్పజ్జేరు అంద ಮೂಜಿ ಮೋನೆ ತೋ ಜೊಂದುಂಡು ಆಜಿ ಕಣ್ಣು ತೋ ಒಂದುಂಡು ಲೆಕ್ಕನಲೆ ತನ ಈಯನಲೆ ತಿನಿಲಿ ಜಿನಲೆ ಪುಲಗೆ ಬಚ್ಚಿರೆ ತಿನ್ನೆರೆ ಬೋಡ ಸುನ್ನ ಕೊಲ್ಪನ ಪಲ್ನದೆ ರಡ್ಡು ಮೋನೆ ತೋ ಒಂದುಂಡು ಆಜಿ ಕರು ತೋ ಜೊಂದುಂಡು ಲೆತ್ತನ ಈಯನಲೆ ತಿನಿ ಇಜ್ಜಿಂಡಲೆ ಪುಲಗೆ ಬಚ್ಚಿರೆ ತಿನ್ನೆರೆ ಬೋಡು ಸುನ್ನ ಕೊಲ್ಪನ ಪಲ್ನದೆ రెడ్డు మోనే తూ ಒಂದುಂಡು ಆಜಿ ಕರು ತೋಜೊಂದುಂಡು ಲೆತ್ತರ ಈರೆನಲೆತ್ತಿನಿ ಇಜ್ಜಿಂಡಲೆ ಪುಲಿಗೆ ಕೆಲಸದ ಪೊರ್ತುಗು ಬತ್ತಂಡ ಒಂದು ಮಾತಿಲ್ಲ ತೂಪೇರಿಗೆ ತೂವೊಂದಿಪ್ಪಿ ಜವಂದಿ ಪೊನ್ನೆ ಕೇನ್ಲ ಎನ್ನ ಪಾತೆರೋನು ನಿನ್ನನೆ ಪೊರ್ಲುಗು ಮೈಪೂರ ಮರ್ಲಾಂಡು ಕೇಂದಿನ ಕೊರ್ದು ಬುಡು ಅಮಸರ ಉಂತಾದು ಐಕಾದಿ ಕಾಪುವೆ ಪಂದೇನೆ ಪಂದು ಬುಡು ಬಂಗಾಡಿದ ರಾಜ್ಕುಮಾರ ಕೇಲ್ನೆ ಎನ್ನ ಪಾತೆರೋನು ಪುಲ್ಲೆನೆ ಲಕ್ಕದು ಬರ್ಪಿನ ಪೊರ್ತುಗು ಕಾತುದು ತೂಯರತ್ತ ಪೆತ್ತ ಕಂಜಿದೊಟ್ಟು ಎನ್ನನು ಸೇರ್ಸದು ಒಟ್ಟಿಗೆ ಲೆತ್ತಿನತ್ತ ವಯ್ಯಾರದ ಸಿಂಗಾರಿಯೇ ಮನಸ್ಸು ಎನ್ನ ತೆರೆದು ಬುಡ್ಲ ಕುದುರೆಡು ಕುಲ್ಲುದು ರಾಜನ ಭಾಷೆಡು ಲೆತ್ತಿನ ತಪ್ಪಾಂಡ
ಸುನ್ನೋನೆ ಬೋಡೆಂಕು ಏಪೋನೆ ಬರೋಡು ಎತ್ತೇನೆ ತೆರಿಪಾಲ ಕುದುರೆ ಏರ್ದು ಬತ್ತೆ ಶೂರ ಪಂಡಿನೇನು ನಡಪಾದು ಕೊರ್ಲೆ ಮಾತೆಲ್ಲ ಜೆಪ್ಪಿನ ಪಗ ಸೈತಿನ ಕುಲು ಲಕ್ನಾಗ ಮರ್ಮರ ಜೋಡ್ನಾಗ ಸೈತಿನ ಇರುತ್ತ ಮಿತ್ತುಡೆ ಬತ್ತಂಡ ಕೊರುವೆ ಅಯ್ಯೋ ಅಯ್ಯೋ ಬೊರ್ಚಿ ಪೊನ್ನೆ ಆತು ಪೊರ್ತು ಆ ಒಂದೆಂಕು ಆಪಿನ ಪೋಪಿನ ಪಾತರ ಪನ್ನ ಆಸೆನು ಪುಟ್ಟವಡ ಎನ್ನನೆ ಭಾಷೆನು ಮೀಡ್ದು ಬುಡಿಯ ಬುಡ್ಪದು ಪಂದ ಬಿಡ್ಲಾ ಎದುರು ತಿಕ್ಕನಾಗ ಸಂಪು ಅತೆ ಶಾಂತಕ್ಕ ಸೀದ ಪೋವರು ಎನ್ನನ್ನು ತೂದು ಬಣ್ಣದಲ್ಲಿ ಗುಡ್ಡು ನವೀನರು ಇರೆಗು ಶಾಂತಕ್ಕ ಜ್ಯೂಸು ಇರೆಗು ಎಂಕು ಚಾನ ಇಜ್ಜಿ ಕೊರ್ಪೆ ಆತಲ ಕಟುಕೆನೆ ಅನು ಈರು ಎರನ್ನು ಅರ್ಧ ಮಲ್ತೊಂದಿನಿ ಆತೆ ಅರ್ಥ ಮಲ್ತೊಂದಿನಿ ಎದುರು ತಿಕ್ಕನಾಗ ಪೋವರತ ಸೀದ ಪೋವರ ಅನ್ನ ತೂದು ಏನನ್ನು ತೂದು ಕಟ್ಟುಕ್ಕೆ ಕಟ್ಟುಕ್ಕೆ ಎನ್ನ ಮರ್ಯಾದೆ ದೆತ್ತಿನ ಕನ್ನಡ ಕೊರೋಡು ಎಲ್ಲ ಬರೋದು ಜೀರಿ ದಾದ ಎಂಡು ಮಲ್ಪನ ಶಾಂತಕ್ಕ ಸಂಪು ಒಣನುಲ್ಲಿರು ಮೇಲಿದ್ದವರು ಕೆಳಗೆ ಬರ್ತೀರಾ ಮಾತಾಡ್ತೀರಾ ಇಲ್ಲದಿದ್ರೆ ನಾವು ಬಂದ್ ಮಾಡ್ತೇವೆ ಕೂಸ್ಕೊಳ್ಳಿಕ್ಕೆ ನಮಗೆ ಮಾತಾಡಿದ್ರೆ ಕೂಸ್ಕೊಳ್ಳಿಕ್ಕೆ ಬೋರ್ ಆಗ್ತದೆ ಕುರೆಪಟ್ಟಿಗೆ ಸಂಪು ಪೋವರ್ಚಿ ಮುಟ್ಟುಟ ಗೊಬ್ಬುಗನಮ್ಮ ಅಂದಂದಿ ಮುಟ್ಟಾಟ ಗೊಬ್ಬುಗನ ಓಕೆ ಓಕೆ ಪ್ರಾಬ್ಲಮ್ ದಾನಜ್ಜಿ ಏರ್ಲ ನಿಕುಲು ಯಾನೆ ಕಡೆ ಪಂಡಿಲ ಕಣೆ ಆಡಿಸುಲೆ ನಿಕುಲೆ 2 ಜನ ಪಾತೆ ರಪ್ಪು ನೀನು ಅವು ಸತ್ಯ ತುಲೆ ಕೆಲವು ವಿಷಯ ಸತ್ಯ ಅಪ್ಪುಣದೆ ಅವ ಅಂಚನೆ ಅಪ್ಪುಣಲೆ